ಸ್ಮೈಲ್ ಪ್ಲೀಸ್ ವಿತ್ ಮಿ ರೆನಿಟಾ ಚಾನಲಿಗೆ ಎಲ್ಲರಿಗೂ ಸ್ವಾಗತ. ರೋಸ್ ಪ್ರಿಪರೇಷನ್ದು ಪಾರ್ಟ್ 2 ವಿಡಿಯೋ ನಾನು ಇವತ್ತು ಹಾಕ್ತಾ ಇದ್ದೇನೆ. ಇದರಲ್ಲಿ ನಾವು ಎಂತೆಲ್ಲ ಗಮ್ಮತ್ತು ಮಾಡಿದ್ವಿ, ಪ್ರಿಪರೇಷನಿಗೆ ಏನೆಲ್ಲ ಮಾಡಿದ್ವಿ ಅಂತ ಹೇಳುವಂಥದ್ದು ಇಡೀ ವಿಡಿಯೋದಲ್ಲಿ ನೀವು ನೋಡ್ಬೋದು. ಇಲ್ಲಿ ನೋಡ್ಬೋದು ನೀವು, ಇವರು ಮತ್ತೆ ಅಗೇನ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತಾಯಿದ್ರು. ಸೊ ವಿಡಿಯೋನ ಸ್ಕಿಪ್ ಮಾಡದೆ ಎಂಡ್ವರೆಗೆ ನೋಡಿ. ವಿಡಿಯೋ ಇಷ್ಟ ಆದರೆ ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಅದೇ ರೀತಿಯಾಗಿ ಹೊಸ ವಿಡಿಯೋಗಾಗಿ ಬೆಲ್ ಐಕನನ್ನು ಸಹ ಪ್ರೆಸ್ ಮಾಡಿ. ವಿಡಿಯೋನ ಸ್ಕಿಪ್ ಮಾಡದೆ ನೋಡಿ. ಆತೆ ಮೂಜಿ ಎದ್ದಿರ್ಬೇಕ. ವಿಡಿಯೋ ಈ ಬಾಟ್ಲಡ್ ಏತ್ ಚಾಕ್ಲೇಟ್ ಉಂಡು ಇದು ಗೆಸ್ ಮಲ್ಪರೆ. ಈ ಬಾಟ್ಲಡ್ ಏತ್ ಚಾಕ್ಲೇಟ್ ಉಂಡು ಅಂದ ಗೆಸ್ ಮಲ್ಪರೆ. ನಂಜು ಒಂದ್ ತಾರೀಕು ಅಪ್ಪಗ ನಾಗ ಸೌಂಡ್ ಸೌಂಡ್ ಕೊಡ್ಬೇಕಂತ ಒಂದು ಹೇಳು. ದೊಡ್ಡ ಕೈಲ್ ಇವರು ಇಲ್ಲಿ ಈಗ ಗೆಸ್ ಏತು ಬರ ಬರ ಇರು ಆತೆ ಬರೇನ ಇರು. ಮಲ್ಪಾವ ಜ್ಯೋತಿ ಜ್ಯೋತಿ ಒಂಜಿ ಪಾಡ್ದೆ ಕೋಡೆದ. ಹೋಟೆಲ್ ಮ್ಯಾನೇಜ್ಮೆಂಟ್ the ಅಟಿಲ್ ಮಲ್ತೊಂದುಲ್ಲೆರ್. ಸ್ಟೇಜ್ ಅವು ಒಂದು ತೂಪಿನಿ ಅನ್ ಚೇರ್ ಚೇರ್ ಇಷ್ಟ ಅಂಡ್ ಅದ. ಆತ ನಾನು ಮತ್ತೆ ನಿನ್ನ ಚಾನಲ್ಗೆ ಸ್ಟ್ರೈಕ್ ಕೊಡ್ತೇನೆ. ಅಲ್ಲ, ನೀನು ಯಾರಂತೇಳಿ ಕಾಣುದಿಲ್ಲ ಅವರಿಗೆ. ಮತ್ತೆ ಸ್ಟ್ರೈಕ್ ಕೊಟ್ಟು ಡಿಲೀಟ್ ಮಾಡಿ. ತೊಂಬೆ. ಚಾನಲ್ ಡಿಲೀಟ್ ಆಗುವಾಗೆ ಮಾಡ್ತೇನೆ. ಹುಚ್ಚುಂಟ. ಹಬ್ಬದ ವಾತಾವರಣ, ಚೇರ್ ಪೂರ ಬೈದುಂಡು, ಅಂಚಿಡ ಅಟಿಲ್ ರೆಡಿಯ ಉಂಡು. ಇಂಚಿನ ನಮ್ಮ ಮಾಮ ಒಂಜಿ ಕುಲ್ದೇರು. ಅಡಿಗೆ ಆಗ್ತಾ. ಮಾಮ, ಹಾಯ್. ಫಸ್ಟೇ ಮಾಡೋಚಿ. ಜಸ್ಟ್ ಮಿಸ್ ಆರ್ ಎಸ್ ಇತ್ತೆ ಮಲ್ಪ್ಲೆ ರವಿ ಅಣ್ಣ ಚೂರು. ಯಾರು ಚಂದ ಮಾಡ್ತಾ? ರವಿ ಅಣ್ಣ. ಎಂತ ಡ್ಯಾನ್ಸ್ ಇವ್ರದ್ದು? ಮಾಮನೊಟ್ಟಿಗೆ ಡ್ಯಾನಿನ ಡಿಸ್ಕಷನ್. ಕೆರೆ ಬತ್ತಲ್ದೆ ಆಲೆ. ಮಂಡೆ ಬಕೆಟ್ ಮಾಡ್ದೆ ಮಾತ್ರ ಒಂದಿತ್ತು. ಏ ಆ ಸರ್ತ ಉಂಟು ಮಲ್ಪನತ್ತೆ ಡ್ಯಾನ್ಸ್ ಬನ್ನಿ ದುಡ್ಡು ಕೊಡ್ದೆ ಈ ದೂರ ಹೋಯ್ಲಕ್ಕ ಬೋಂಡ ಆಗುಂಡ. ಬರ್ಪು ಅಲ್ಲಿ ಬಸ್ ಕೋಡೆ ಪೋತಾರೆ ರಾತ್ರೆಗೆ ಆಲೆ ಕಲ್ಪತ್ಕರ್ ಪೋತೀನಿ ಮೊಬೈಲಿಗೆ. ಹಾಂ, ರಂಜಿತ್ నాకు ಕಾಪು ಪೋಯಿರ್. ಮುಂದೆ ಅದ್ರಕ್ ಇಂಜ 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 ಮುಂದೆ ಕೈ ದಾಲ ಏಟ್ಲ ಪಲ್ಲೆ. ತಿಕ್ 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 ಹಾಕಿ. ವರನ್ನೆ ಮಿತ್ತು ಪೋಡು. ತುಲೆ ಕಣ್ಣುಲ ದಾಲ ಅದು ದಾಲ ಅದು. ಎಂಚೂರು ಪಾಡ್ಲೆ. ಒಂದು ಎಂಚೂರು ಪಾಡ್ಲೆ ರವೇಣ್ಣ. ಅವೇ ಪಾಡು. ಸೆಂಟು ಸೆಂಟು ಒಂದು ಕೆತನು ಓಡ ತಿಕ್ಕು ನೀ ಸೆಂಟು ಒಂದು. ಸೆಂಟ್ ಹತ್ತವು ಇವು. ಯಾನ್ ಸರ್ದಿ ಸೆಂಟ್? ಕಾಸಿ ಹೋಯ್ಗನ. ಭಯಂಕರ ಘಾಟದ ಭಯಂಕರ ಬಣ್ಣ ಭಯಂಕರ. ನಮಗ ಈಗ ಪೂರ ಗುರ್ತಾಂಡತೆ ರೆಗ್ಲ ಗೊರೆತ್ ಜಪ್ಪ ಹಿಂಗನ ವೈಟೇ. ಸುನಿಲ್ ಅಣ್ಣ ಧಮ್ಕಿ ಪಾಡ್ನ. ಬಲ. ಬರಡ್ಗೆಲ್ಲ ವೈಟಿನ್ ಲೆಪ್ಪುನು ಕಟ್ಟುದೇರು ಪನ್ಲಮ್ಮು ಕಟ್ಟುದೇರು ನಮ್ಮ ಬುಡ್ಪುಜೂರ್ ಪನ್ನಪ್ಪು. ಬಲಯ. ಪಾಪದ ಬಾಬುನ್ ಕಟ್ಟುದೇರಿಯಾ. ದೆಪ್ಪಡ ದೆಪ್ಪಡ ಬರೋಡ ಬಲ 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 ಬೇಗ ಬಲ ಬೇಗ ಬಲ ಮೂರು ಅಕ್ಕ ತುಲ ತುಲ ಅಕ್ಕ ತುಲ ಬಲ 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 ಹಾ ಬಲ ಹಾ ಕುಲ್ಲು ಕುಲ್ಲು. ಬೊರ್ಚಿಗೆ ಕುಲ್ಲಡಿಗೆ ವೈಟ್ ಕುಲ್ ಅಯ್ಯೋ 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 ವಾಂಡ. ಒಂದು ನಿಮಿಷ ಕುಲ್ಲಿಯ ಕುಲ್ಲು ಕುಲ್ಲು ಬರೋಡ ಹಾ ಬರೋಂಡ ಕಟ್ ಮಾಡ್ಲೆ. ಇದು ರೆಡ್ B A P ಒಂದು ಫ್ರೆಂಡ್ ನಮ್ಮ ಬರೋದು. ರಿಯಾಜ್ ಅಣ್ಣ ಉಲ್ಲೆ ಮೇರ್ ದಾದ ಅನ್ಪೇರ್ ಅಂತ ಹೋಯ್ಕೆ ಸಾಹೇಬರ ಯಾವ್ದಕ್ಕಿದ್ದು ಹೋಯ್ಕೆ ಕೈಪುಲ್ ಏನು ಸಾಕಾಂಡ. ಫುಲ್ ಸ್ಟಡಿ ಸರಿ ಒಂದು ಫುಲ್ ಅಯ್ಯ ಆ ಸೈಡಿನ ಪೂಡದಲ್ಲ ಕೊಲ್ಲು ಆಲ್ನದಿ ಪೊಟಗೆ ಪೋಯಿ. ಅಯ್ಯೋ ದೇವರೇ. ಸುಸ್ತಾದ ಕುಲ್ದಿನ ಮಣ್ಣ ಅಂಚ ಆಡ್ತಾ ಬಂದು. Like and subscribe. तेरे चैनल का नाम क्या बोले थे ना? और एक बार बोलो. Daniel gaming. Daniel gaming. ಆ ತುಂಬೆ ಬರ್ಪುಜಿಗೆ ಏನು ಆಪುಂಡು ಗುಜ್ಜದ ಅಡ್ಡೆ ಹಾ. ನಿಖಿಲ್ ಉಂದ ಅವು ಎದುರ್ದ. ಇತ್ತೆ ಯಾನು ನೀವು ರೋಸ್ ನಿಂಗನ ಬರೋಡ ನಿಗಲು వచ్చುನಾ? ಅಲ್ತ ರಡ್ಡು ಸರ್ತಿ వచ్చారు. ಸರಿ ಒಚ್ಚೋಡು. ಕುಡುಂಜಿ ಗುಂಡು వచ్చాడు. ಯಾನ್ ಮಲ್ದೆ ರೋಜ್ ಬೈಜಾಡ ಉಂಡತ್ತೆ ಅರು ಏರಾರು ಯತೀನ್ ಅರೇನೆ ಓಯ್ಸೊಂಬತ್ತು ಒಚ್ಚವ್ರ. ಒಚ್ಚಿದೆ. ಈ ನೆಟ್ వచ్చింది ಈ ನೆಟ್ ನೆಟ್ಟಿಗೆ. ಯಾನ್ ಒಚ್ಚದೆ ಎನ್ನೈಕ್ ಬರು ಅತ್ತದೆ. ಪೂರ ಆಯ್ ಬೊಕ ಬಯ್ಯಾಗ ಬಲ ಅಕ್ಲೇನ. ಸರಿ, ಯಾವ ಹಾಲು ಅರಡ ಮನ್ಪಿನಿ, ಹಾಲು ಅಕ್ಕಡ ಮನ್ಪಿನಿ. ನೆಕ್ಸ್ಟ್ ಇತ್ತು ನಿಕ್ ಅವನಾಗ ಬರೋಡು ಇರ್ಲ ಹೆಲ್ಪ್ ಇರ್ಲ ಕಣಲ್ಲ ಸೊಂದ್ ಬರೋಡು ಮಾತಾಡ. ಬಟಲ್ ವಚ್ಚರು. ಎಂಕೆ ಎಂಕ್ ಒನ್ ಸೈಡೆಡ್ ಮಾತ್ರ ಹೆಲ್ಪ್. ಈ ಯಾನ್ ಕಾಂಡ ಬಯ್ಯ ಮಧ್ಯಾಹ್ನ ಬಸ್, ಕಾಂಡ ಬರ್ಪ, ಮಧ್ಯಾಹ್ನ ಮಧ್ಯಾಹ್ನ ಬಯ್ಯ ಪೋಪ ಟ್ರೈನ್. ದುಂಬೆ ಬರೋಡು ಇಲ್ಲ ಉಂಟು ಮುಲ್ಪ ಎರ್ನಲ ಉಂಟು ಇರ್ನ ಇಲ್ಲ ಉಂಟು ಮುಲು. ಇಲ್ಲ, ಧೂಳ್. ಅಂದ್ ಅಂಚನೆ ಉಂಟು. ನಿನ್ನ ಇಲ್ಲುಂಡು ಬನ್ನಿ, ಯಾನ್ ಬನ್ನಾಗ ಧೂಳುಡು ಮುರ್ಕುಂಡ ಏರಿ ನಂಗೆ ಈ ದೀಪನ. ಒಂದೇ ದಿನ ದುಂಬ್ ಬರೋಡು ಅದಕ್ಕೆಲ್ಲ ಪೂರ ಕ್ಲೀನ್ ಮಾಡ್ತದೆ ಕಾಣ ಬಿಟ್ಟು. ಆಲೆ ಆಲೆ ಕ್ಲೀನ್ ಮಲ್ತ್ ಕೊರ್ಪಲ್ ನಿಕ್ಕು. ಅಂತಿಂತ ಲಾಸ್ಟ್ ಬಂದ. ಓಕೆ, ಇವತ್ತಿನ ವಿಡಿಯೋ ನಾನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇನೆ. ಇನ್ನೊಂದು ನೆಕ್ಸ್ಟ್ ವಿಡಿಯೋ, ಹೊಸ ವಿಡಿಯೋನ ಅಪ್ಲೋಡ್ ಮಾಡ್ತೇನೆ. ವಿಡಿಯೋನ ಹೀಗೇ ನೋಡ್ತಾ ಇರಿ, ಸಪೋರ್ಟ್ ಮಾಡ್ತಾ ಇರಿ. ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿರದಿದ್ದರೆ ದಯಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೊಂದು ವಿಡಿಯೋದೊಂದಿಗೆ ಮತ್ತೆ ಸಿಗ್ತೇನೆ. ಬಾಯ್.